ಒಂದು ತುಲೆ ಒಂದು ಎಂಜಿನ ಹೋಗ್ತಾನೆ ಒಂದು ಫಾಲ್ಕನ್ ಒಂದು ಕತಾರ್ದ ಫೇಮಸ್ ಬಕ್ಕ ಅಕಲ್ನ ನ್ಯಾಷನಲ್ ಬರ್ಡ್ ಬಂದು ಬೇರೆ ಒಂದು ಫಾಲ್ಕಾನ್ ತುಲೆ ಏತ್ ಪೊರ್ಲು ಗೊಲ್ದುಂದುಲೆ Hello, how are you all? So, who is this now here in the middle? Diana. And who is on the left side? Who is that? Sarah. Sarah. And who is on my right side? Angela. Hey, Angela. So, what is the excitement today? Where are you guys going? We are going to the beach. My goodness, you are going to the beach. Are you guys excited to go to the beach? Yes. What do you guys go and do in the beach? We are going to make sand castles and play in the Sandcastle? water. And Diana is going to teach me how to swim. Oh. And we're also going to collect seashells. Seashells. And subscribe to our channel. Oh, guys, don't forget to subscribe, like, share, and turn on the notifications on. Yes. And press the bell button. And the channel name is? Canada to Canada. Thank you, my sweet girls and my brand ambassadors of Canada to Canada. Sarah. Diana. Angela. And there is one more little one. What is Paka? Let's go. ಇತ್ತ ನಮ್ಮ ಬಾಯಿದ ಎತ್ತ ಪುದರು ಸೂಕ್ ವಕ್ರ ಬಂಡ ಸೂಕ್ ವಕ್ರ ಬಂಡ ನಮ್ಮಕಲ್ಲ ಬಾರಿ ಆಂಟಿಕ್ ಬಿಲ್ಡಿಂಗ್ಸ್ ಪೂರ ಪಿರೋಡ್ ತೋಜಿನ ಅದೇ ಪೂರ ಸೂಕ್ ವಕ್ರ ಬಂಡ ಅಕಲ ಒಂಜಿ ಅರಬಿನಕಲ್ನ ದುಂಬುದ ಪೂರ ಇಂಚೆತ್ತಿರಕಲ್ಲ ಅವೇ ಡಿಸೈನ್ ಪೂರ ಬಿಲ್ಡಿಂಗ್ ಪೂರ ಅನ್ನು ಮಾತ್ರ ಉಲಾಯಿ ಪೂರ ಬಾರಿ ಪಾಶ್ ಉಂಡು ರೆಸ್ಟೋರೆಂಟ್ಸ್ ಉಂಡು ಶಾಪ್ಸ್ ಉಂಡು ಬೊಕ್ಕ ಫ್ಯಾಮಿಲಿ ಪೂರ ಬರ್ಪುನ ಜಾಗ ಉಂದು ಪೂರ ಬೊಕ್ಕ ಬೀಚ್ ಉಂಡು ಎದುರು ಡೆಡ್ಡೆ ಶಾಪ್ಸ್ ಉಂಡು ಅವೇನು ತೋಜವೆ ಇಂಚಿನ ಪೂರ ತೋಜಾರ ಪೂರ ತೋಜವೆ ಒಂದು ಪ್ಲೇ ಕೀಪ್ ವಾಚಿಂಗ್ ಕೆನಡಾ ಎದುರು ಬೈ ಬಾರಿ ಪೊರುದ ಜಾಗ ಸೂಕ್ ಅಲು ಅಕ್ಕರ ಬಂದು ಕತಾರ್ಡ್ ಬತ್ತನಕಲು ಬಲೆ ಮೂಲು ತುಲೆ ಪಿರೋಡು ಬೀಚ್ ತೋಜನಿಗೆ ಬಾರಿ ಪೊರುದ ಜಾಗ ಮಾರ ವೆರಿ ಕ್ವಾಯಿಟ್ ಬಾರಿ ನೀರು ಪೂರ ಬಾರಿ ಕ್ವಾಯಿಟ್ ಉಂಡು ಶಾಲೋ ವಾಟರ್ ನಡ್ತೊಂಬೋಲಿ ಕೆಲವು ಫೀಟ್ ಮುಟ್ಟ ನಡ್ತೊಂಬೋಲಿ ಬಾರಿ ಪೊರ್ಲುಂಡು ಮೊಗಲು ಫ್ಲೈಟ್ ಲ್ಯಾಂಡಿಂಗ್ ಆಪನೆಲ್ಲ ತೋಜುಂಡು ಎಡ್ಡೆ ವ್ಯೂ ಉಂಡು ఒక ಮಸ್ತ್ ರೆಸ್ಟೋರೆಂಟ್ ಉಂಡು ಬಾರಿ ಎಡ್ಡೆಡ್ಡದ ಕಬಾಬ್ ತಿನ್ಪುನಕ್ಲೆಗ್ ಮೀನ್ ತಿನ್ಪುನಕ್ಲೆಗ್ ಗ್ರಿಲ್ ಫಿಶ್ ಪೂರ ಬಾರಿ ಒಂಜಿ ಸ್ಪೆಷಲ್ ಅರಬಿಕ್ ಸ್ಟೈಲ್ ಮಲ್ತೊಂದುಲ್ಲೆರ್ ಅಕುಲು ಕೊರೊಂದುಲ್ಲೆರ್ ಸೊ ಇಂಚಿನ ಜಾಗ ಒಂಜಿ ಮಿಸ್ ಮಲ್ಪೊಡ್ಜಿ ಕತಾರ್ ಬತ್ತಂಡ ಸೊ ಯಾನ್ ಕುಟುಂಬದಕುಲು ಪೂರ ಫ್ಯಾಮಿಲಿ ಬೈದ ಸೊ ಅಂಚ ಒಂಜಿ ಒಂತೆ ಪೊರ್ತು ಮೂಲು ಸ್ಪೆಂಡ್ ಮಲ್ತದ ಪೋಯಿಂದ್ ಮಾಡೋದು ತುಲೆ ಪಿರೋಡ್ ಪೂರ ತೋಜುಂಡು ನಿಕ್ಲೆಗ್ ಅದು ಆಂಟಿಕ್ ಬಿಲ್ಡಿಂಗ್ಸ್ ಪೂರ ಪಿರೋಡು ಬಾರಿ ಶೋಕ್ ಉಂಡು ವೆರಿ ನೈಸ್ ಪ್ಲೇಸ್ ಸೊ ತೂಕ ಬೇತ ಇಂಜಿನ ಪೂರ ಬಾರಿ ಮೊರ್ಲುದ ಎಕ್ಸೈಟ್ಮೆಂಟ್ ಉಪ್ಪುಂಡು ಈಗಲೇ ಪಿರಿಯಡ್ ಒಂಚೂರು ತೂವರ ದಿಕ್ಕು ಕ್ಯಾಮಲ್ ರೈಡಿಂಗ್ ಪ್ರಾವೊಂದುಂಡು ಅಕಲ್ನ ಲೋಕಲ್ಸ್ ಅಕಲ್ನ ಒಂಜಿ ಟ್ರೆಡಿಷನಲ್ ರೈಡ್ ಮಲ್ತೊಂದುಲ್ಲೆರ್ ಪಿರೋಡ್ ತೂಲೆ ನಿಕ್ಕಲು ಬಾರಿ ಪೊರ್ಲುದ ಒಂಜಿ ಪರೇಡ್ ಪೋಯ್ ಲೆಕ್ಕ ಪೋಂದುಲ್ಲೆರ್ ಅಕಲು ಅವು ತೂವರೆ ಬಾರಿ ಪೊರ್ಲು ಆಪುಂಡು ಸೊ ಬೈರ್ ಬತ್ತನ ಒಂದೊಂಜಿ ಆಪ್ಷನ್ ತಿಕ್ಕುಂಡು ನಿಕ್ಕಲು ತುಲೆ ಏತ್ ಪೊರ್ಲು ಪೋಂದಿಲ್ಲೆರ್ ಅಕಲು ಸೊ ಅಕಲ್ನ ಒಂಜಿ ಟ್ರೆಡಿಷನಲ್
ಎಸ್ ನಮ್ಮ ಇತ್ತೆ ಒಂಜಿ ಜಾಗ ಬೈದ ನಾನೊಂಜಿ ಬಾರಿ ಎಡ್ಡೆದ ಜಾಗ ಉಂಡು ಮೂಲು ಪುದರ್ ಸೂಕ್ ವಾಕಿಫ್ ಪಂಡ್ಗೆ ಪಂಡ ಸೂಕ್ ಗೋಲ್ಡ್ ಸೂಕ್ದ ಲೆಕ್ಕ ಸೂಕ್ ಪುಣದೆ ಅಂಚ ಮಸ್ತ್ ಐಟಮ್ಸ್ ಪೂರ ತೂವರೆ ಉಂಡು ಮಸ್ತ್ ಆಗಲ ಲೋಕಲ್ ಶಾಪ್ ಪೂರ ಉಂಡು ಡಿಸ್ಪ್ಲೇ ಉಂಡು ಬೊಕ ಆಂಟಿಕ್ ಪೂರ ಪಿರೋಡ್ ಪೂರ ನಿಕುಲು ಬಿಲ್ಡಿಂಗ್ ಪೂರ ತೋಜುನದೆ ಪೂರ ಆಂಟಿಕ್ ಬಾರಿ ಪುರ್ಲ ಪುಂಡು ಜನ ಕಂಡಾಡು ಸಭೆ ಉಂಡು ಸೊ ಬತ್ತನ ಕತರ ಬತ್ತನ ದೋಹ ಬತ್ತನ ಮೂಲೊಂಜಿ ಬಲಿ ಸೂಕ್ ಗರ್ವಿ ತುಗ ಎಂಜ ಬರೋಣ ನಿಕ್ಲೆ ತೋಜಾವೆ ಎಂಜಿನ ಬರೋಣ ತುಕ ಪೊಯ್ ಲೆಟ್ಸ್ ಗೋ ಇತ್ತ ಎಂಕುಲೊಂಜಿ ಐಸ್ ಕ್ರೀಮ್ ದ ಮ್ಯಾಜಿಕ್ ಮಲ್ಪ ಐಸ್ ಕ್ರೀಮ್ ಮ್ಯಾಜಿಕ್ ಪಂಡ ನಿಂಗ್ಲ ಐಸ್ ಕ್ರೀಮ್ ಮೂಲೊಂಜಿ ಕತಾರ್ಡ್ ಒಂಜಿ ದುಬೈಡ್ ಒಂಜಿ ಅಂಚಿನ ಬಾರಿ ವಿಶೇಷ ಒಂಜಿ ಐಸ್ ಕ್ರೀಮ್ ಗೊತ್ತ ಒಂಜಿ ಸೆಲ್ ಅವನು ನಿಕ್ಲೆ ಎಂಚಿ ಅಂತ ತೋಜಾವೆ ತುಲೆ Okay, coming on. Touch. Yes, please. Do it like that. Catch. ಒಣಸ್ ಮಲ್ ಬರಬೇದ ಅರಬಿಕ್ ಟೈಪ್ದ ಒಂಜಿ ಒಣಸ್ ತೂಕ ಇಂಚೊಂಡು ತೂಕ ಮೊಸಮೆಡ್ ಬೊಕ್ಕ ಅರಬಿಕ್ ಒಣಸ್ ಪಂಪುನು ಕತ್ತಾಡ ಬರ್ತದೆ ಇಂಚೊಂಡು ತೂಕ ನಿಗಡಿಲ್ಲ ತೋಜಾಗ ಬಡಾತ್ರ ಕಂಡಾರೆ ಓಕೆ.
ಒಂದು ತುಲೆ ಒಂದು ಎಂಜಿನ ಗೊತ್ತನೆ ಒಂದು ಫಾಲ್ಕಾನ್ ಒಂದು ಕತಾರ್ದ ಒಂದು ಫೇಮಸ್ ಬೊಕ್ಕ ಅಕಲ್ನ ನ್ಯಾಷನಲ್ ಬರ್ಡ್ ಬಂದು ಬೇರೆ ಒಂದು ಫಾಲ್ಕಾನ್ ತುಲೆ ಏತ್ ಪೊರ್ಲುಡು ಕುಲ್ದುಂದುಲೆ ಊಡು ಒಂಜಿ ಒಂಜಿ ಬಾವಲಿ ಕುಲ್ಲು ಮರ ಕೈಟು ಒಂಜಿ ಬಾರಿ ಒಳ ಕುಲ್ಲುಡ ಏತ್ ಒಂಜಿ ಪ್ರೊಫೆಷನಲಿ ಟ್ರೈನ್ ಮಲ್ತಿರ್ತಲ್ಲ ಅವೇನು ವೆರಿ ನೈಸ್ಲಿ ಬಾರಿ ಎಡ್ಡೆಡು ಕುಲ್ಲುಡು ಮೋಕೇಡು ತುಲೆ ಹಲೋ ಎಂಚ ಹಾಯ್ ಹೌ ಯು ಪಾತಿರನು ಇಂಗ್ಲೀಷ್ ಪಾತಿರನು ಅರಬಿಕ್ ಪಾತಿರನು ಎಕ್ಕೊಂಜಿ ಈತ್ ಟ್ರೈನ್ ಮಲ್ಬೇರೆ ಒಣ್ಣ ಪೂರ ಬರ್ಬೋದು ಎಂಚ ಕುಲ್ಲೋಡು ಎಂಚ ತೆಲ್ಪೋಡು ಪೂರ ಗೊತ್ತು ಸೊ ವೆರಿ ಪ್ರೊಫೆಷನಲ್ ಉಂಟು ಸೊ ಅಂಚಾದು ಇದು ಕತಾರ್ ಬತ್ತಂಡ ಒಂಜಿ ಫಾಲ್ಕಾನ್ ಕೈಟ್ ಕುಲ್ಲಾದ ಒಂಜಿ ತೂಪುನ ಒಂಜಿ ಎಕ್ಸ್ಪೀರಿಯನ್ಸ್ ಅವೆ ಥ್ಯಾಂಕ್ ಯು ನಿಕಲ್ ತೋಂದುಲ್ಲಾರ ಕತಾರ್ದ ಲಾಗ್ ಆ್ಯಕ್ಚುಲಿ ಮಸ್ತ್ ಗಮ್ಮತ್ತಾಂಡಿನಿ ಕತಾರ್ಡ್ ಕೆಲವು ಜಾಗ ಬರ ಪೋಯ ಈ ಮ್ಯೂಸಿಯಂ ಬತ್ತದ ಮುಲ್ಪ ಒಂಜಿ ಬಾರಿ ಬಾರಿ ಜಡ್ಡದ ಎಕ್ಸೈಟ್ಮೆಂಟ್ ಆಂಡ್ ಸೊ ಅಂಚ ಈತ ಪಿರ ಪಿದಾಡ್ನಿ ಇಲ್ಲಾಗ ಸೊ ಈ ಲಾಗ್ ನಿಟಿಗೆ ಎಣ್ಣೆ ಮಲ್ಪ ಕತಾರ್ದ ಏರ್ಪುರ ತೋಂದುಲೇರ್ ಆಗಲಿ ಮಾತ್ರ ಥ್ಯಾಂಕ್ಸ್ ಬಟ್ ತೋಂದು ಪ್ಲೇ ಕೆನಡಾ ಟು ಕೆನಡಾ ಸಪೋರ್ಟ್ ಮಲ್ಪ್ಲೇ ಸಬ್ಸ್ಕ್ರೈಬ್ ಮಲ್ತಿದ್ದೀನಿ ಮಲ್ಪ್ಲೇ ಬಣ್ಣಗ ನಿಕಲ್ಗೋಸ್ಕರ ನಿಕಲ್ನ ಊರ್ದಾರ್ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ನೆಕ್ಸ್ಟ್ ವೀಡಿಯೋ ತಿಕ್ಕಗ ಅದ ಮುಟ್ಟ ಸ್ಟೇ ಸೇಫ್ ಸ್ಟೇ ಹೆಲ್ದಿ ಬೈ ಫಾರ್ ನೌ ಥ್ಯಾಂಕ್ ಯು